मैं विश्व भर में फैले हुए भारत प्रेमियों को 28ನೇ ವರ್ಷದ ಕಲಾ ಕಾಣಿಕೆ. ವೆಲ್ಕಮ್ ಬ್ಯಾಕ್ ಟು ಅವರ್ ಚಾನಲ್ ನಮ್ಮ ಮೀಡಿಯಾ. ನಮ್ಮನಿ ಕೇಂದ್ರ ಮೈದಾನಕ್ಕೆ ಪಿದರ್ದ ವಿಷಯದಾದ ಪಂಡೈನಿ ಗಣಪತಿತ ವಿಸರ್ಜನತೇನಿ ನೆಹರು ಮೈದಾನ ಗಣೇಶೋತ್ಸವ ಪಾಕ ಟ್ಯಾಬ್ಲೋ ಉಂಡು ಮಸ್ತ್ ಸಭೆ ಉಂಡು ಅಂಚೆ ಒಂಜಿ ಅಲ್ತೊಂಜಿ ಕಂಪ್ಲೀಟ್ ಲಾಗ್ ಮಲ್ಪುಗಂದು ಆನ್ಲೈನ್ ಫ್ರೆಂಡ್ ಶ್ರೇಯಸ್ಲ ಪಿದರ್ದ ಟೂಲೆ ಎಂಜಾಯ್ಮೆಂಟ್ ಪ್ಲೇ ಬಾಯ್ ಸ್ಟ್ರೈಟ್ ಪೋಯ್ ಅಡಗಿತ್ತ. ಸೊ ನಮ್ಮ ಇತ್ತ ಬಾಂದ್ ಹೇಳ್ದು ಪಿದರ್ದ ಒಂಜಿ ಟ್ರಾವೆಲ್ ಲಾಗ್ ಲೆಕ್ಕನೆ ಮಲ್ತೊಂದುಲ್ಲ. ಸೊ ಇತ್ತೆ ಸೀದಾ ನೆಕ್ಸ್ಟ್ ಫುಟೇಜ್ ನಿಕ್ಲೆಗೆ ತೋಜಿನ ಮೈದಾನದ ಕೈತಲ ಆದುಪ್ಪುಂದ ಪನ ಮಿಟ್ಲಿಡ್ ಟ್ರಾಫಿಕ್ ಉಪ್ಪುನೇರ್ದ ಹತ್ರ ಶೂಟ್ ಮಲ್ಪರ ಆಪುಜಿ ಕೇಂದ್ರ ಮೈದಾನಕ್ಕೆ ಎತ್ತದ ಇಂತ ಫುಲ್ ಫುಟೇಜ್ ಕವರ್ ಮಂತ್ ಮಾಡುವ രണ്ട് ಜವನೆಲ್ಲ ಬೈದಾರೆ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಒಂದು ಮಂಗಾರು ಬಂದನೆ ಅಂತ ನಾಲು ಮೆಟ್ಲ ಸೌಂಡ್ ಉಂಡು ನಿಕ್ಲೆ ಕೇಳೋದುಂಡ ಇಂಚ ಗೊತ್ತುಂಜಿ ಆಟದಂಜಿ ಮಲ್ಲ ಆನ ಮುನ್ನೊಂಜಿ ವೈಬ್ ಉಂಡು ನಟೆ ಅರ್ಷೋದು ಹೆಂಗನ ಬಾಯಿತೋಜಲೆ ರೈಟ್ ವಿಡಿಯೋ ಯಾರು ಬಿದಿಲ್ಲ ರೈಟ್ ವಿಡಿಯೋ ಹೋಯ್ನಡ ಜೈ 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 ಉಳಗುಟ್ಟು ದಾದಾಂಡು ಕಲೆಯರ ಸ್ವಾಮಿ ಪೊನ್ನ ಕುಲರತ್ನ ಪಾರ್ವತಿ मैं विश्व भर में फैले हुए भारत प्रेमियों को, भारतीयों को आजादी के इस अमृत महोत्सव की बहुत बहुत बधाई देता. टीम इंडिया की भावना ही देश को आगे बढ़ने वाली है. 130 करोड़ देशवासियों की ये टीम इंडिया एक टीम के रूप में आगे बढ़ करके सारे सपनों को शिव शक्तिये ಸಾದ ಮಲ್ಪನಿ ಏನು ತೋಡ್ರಲ್ಲ ಅಸರದ ಬಾಯಿಗೆ ಒಸರದ ಕಿಚ್ಚು ನೀರ್ದ ಸರೆ ಉಂಡು ನೀರು ತಿಕ್ಕುಳು ಅಂಡ ಮೂರು ಉಗ್ಗಲ ತರ್ತಂಡ ನೀರು ತಿಕ್ಕುಜಿ ತಾದ ಸೂಚಿತ ವಿಡಿಯೋ ಫುಲ್ ತೂವಿನಕ್ಕೆ ನಿಕ್ಲೆ ಸೊಲ್ಮೇಲು ನಮ್ಮ ಇನಿ ಕೇಂದ್ರ ಮೈದಾನ ಬರ್ತದೆ ಮುಲ್ತ ಗಣೇಶೋತ್ಸವದ ಫುಟೇಜಿನ ಕವರ್ ಮಲ್ದ ಮಸ್ತ್ ಟ್ಯಾಬ್ಲ ಇತ್ತನು ಪಾಕ ಜನಲ ಇತ್ತನು ಮಸ್ತ್ ರಶ್ ಇಡೊಂಜಿ ಬಂಗ ಮಲ್ತದೊಂಜಿ ವಿಡಿಯೋ ಮಲ್ದ ವಿಡಿಯೋನ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಅಂಜನೆ ಸಬ್ಸ್ಕ್ರೈಬ್ ಮಲ್ಪಡೆ ಮದ ಪೊಚ್ಚಿ ತುಳು ಯೂಟ್ಯೂಬರ್ ನಕ್ಲೇನು ರೈಸಲೆ
ಸೈನಿಂಗ್ ಆಫ್ ಫ್ರಮ್ Never mind. ಮೈದಾನ್.